ಹಲೋ ಫ್ರೆಂಡ್ಸ್, ನಮಸ್ತೆ. ಎಂಚ ಉಲ್ಲರು ಇನಿ ಮಂಡೇ ಡ್ಯೂಟಿಗೆ ಪೋಪುನ ಪೊರ್ತಾಂಡು ಅಷ್ಟಮಿದ ಗಮ್ಮತ್ತು ರಜೆ ಅದು ಡ್ಯೂಟಿಗೆ ಪಿದಡರ ಒಂದು ಉದಸಿನಾಂಡು. ಫಸ್ಟ್ ಗಂಜಿ ಫ್ರೂಟ್ ಶಾಪ್ಗೆ ಪೋದು ಅಂತ ಫ್ರೂಟ್ಸ್ ಪರ್ಚೇಸ್ ಮಂತೆ ತುಲೆ ಬಾರಿ ಮುಗಲ್ ಪಾಡ್ದುಂಡು. ಇನ್ನು ಹೆವಿ ರೈನ್ ದ ನ್ಯೂಸ್ ಇತ್ತಿನ ಹತ್ರ ಸ್ಕೂಲು ಪೂರ ರಜೆ ಕೊಡ್ತೇರು. ಅಂಚ ರೋಡ್ ಪೂರ ಒಂತ ಖಾಲಿ ಖಾಲಿ ತೋಜುಂಡು. ಕುಡ್ಲದಕ್ಲೆಗ್ ಒಂದು ಬ್ರಿಡ್ಜ್ ಗೊತ್ತುಪ್ಪು ಹೆಂಗೆ ಬರ್ಸ ಗಾಳಿಗೆ ಮುಲ್ಪಡ್ದು 2 ವೀಲರ್ ಕೊನೆಯರ ಬಾರಿ ಪೋಡಿಗೆ ಹಾಪುಂಡು. ದಾಯಪಂಡ ಗಾಡಿಲ ಗಟ್ಟಿಜ್ಜಿ ಬುಡ್ಪುನ ಜನಲ ಗಟ್ಟಿಜ್ಜೆರು. ಜಸ್ಟ್ ಜೋಕಿಂಗ್. ಇನ್ನಿತ ಬ್ಲಾಗ್ಡ್ ಎನ್ನ ಬಗ್ಗೆ ಒಂಜಿ ಎಲ್ಯ ಮಟ್ಟದ ಇಂಟ್ರಡಕ್ಷನ್ ನಾನು ದಾದ ಬೇಲೆ ಮನ್ಪ ಬಂದ ನಿಕ್ಲೆ ಮಾತ ಗೊತ್ತಾಪುಂಡು. ಸೊ ವೆಯ್ಟ್ ಆ್ಯಂಡ್ ವಾಚ್. ಫೈನಲಿ ಎನ್ನ ವರ್ಕ್ ಪ್ಲೇಸಿಗೆ ರೀಚ್ ಆಯೆ. ಒಂದು ಎನ್ನ ಸ್ಕೂಲ್ ಯಾನ ಮುಲ್ಪ ಆಲ್ಮೋಸ್ಟ್ 8 years ದಿಂಚ ಟೀಚರ್ ಆದುಲ್ಲೆ. ಸೊ ಯಾನ್ ಟೀಚರ್ ಫೀಲ್ಡ್ ಬತ್ತದು ಆಲ್ಮೋಸ್ಟ್ 10 to 11 years ಆಂಡು. ಈ ಸ್ಕೂಲಿಗೆ ರಜೆ ಕೊಡ್ತಿರತ್ತೆ ಅಂಚ ಸ್ಟೂಡೆಂಟ್ಸ್ ಏರ್ಲ ಇಜ್ಜೇರು. ಬಟ್ ನಮಕ್ ಒಂಜಿ ಹಾಫ್ ಡೇ ಡ್ಯೂಟಿ ಇತ್ತಂಡು. ಸ್ಟೂಡೆಂಟ್ಸ್ ಇಜ್ಜಿನಲ್ಲ ಮಸ್ತ್ ಬೋರ್ ಇಲ್ಲದ ಏತ್ ಟೆನ್ಷನ್ ಇತ್ತನಲ್ಲ ಸ್ಕೂಲ್ಗೆ ಕನರೆ ಬಲ್ಲಿಗೆ. ದಾಯಪಂಡ ಸ್ಕೂಲ್ ಸ್ಟೂಡೆಂಟ್ಸ್ ತಾನೇ ಒಂಜೊಂಜಿ ಟೆನ್ಷನ್ ಉಪ್ಪುಂಡು ತೂಲೆ ಟೆನ್ಷನ್ ದಾದ ಅಂದ್ ಗೊತ್ತುಂಡತೆ. ಓಕೆ, ಫೈನಲಿ ನಿತ್ತ ಡ್ಯೂಟಿ ಆಂಡ್ ಇತ್ತ ಈಗ ಮನೆಗೆ ಹೋಗುವ ಸಮಯ. ಇಲ್ಲಾಗ ಪೋಪನ್ ಪಂಡ ಏತು ಖುಷಿ ಅತೆ ಟೀಚರ್ಸ್ಗೆ ಈತು ಖುಷಿ ಆಂಡ ಪಾಪ ಜೋಕ್ಲಿಗೆ ಏತು ಖುಷಿ ಅವು. ತೊಕೊಟುಡು ಟ್ರಾವೆಲ್ ಮಂತೊಂದುಲ್ಲೆ ಒಂಜಿ 2 ದಿನರ್ದುಂಬು ಮುಲ್ಪ ಅಷ್ಟಮಿದ ಗಮ್ಮತ್ತಿತ್ತುಂಡು. ಎನ್ನ ಪ್ರೀವಿಯಸ್ ಬ್ಲಾಗ್ಡ್ ತೂದುಪ್ಪರು ತೂತು ಜನ ದಯಮಂತ ತೂಲೆ ನ್ಯೂ ಯೂಟ್ಯೂಬರ್ಗೆ ಒಂಜಿ ಸಪೋರ್ಟ್ ಮನ್ಪುಲೆ. ಬೈ ದ ವೇ ಎನ್ನ ಮಗಲ್ನ ಬರ್ಡೇ ಎಲ್ಲ. ಸೊ ಅಲೆಗೊಂಜಿ ಡ್ರೆಸ್ ಗಿಫ್ಟ್ ಮನ್ಪುಗ ಅಂದು ತೊಕೊಟುದ ಒಂಜಿ ಶಾಪ್ಗೆ ಪೋಂದುಲ್ಲೆ. ಸೊ ತೊಕೊಟುಡಿತ್ತಿನಕ್ಲೆಗ್ ಈ ಶಾಪ್ದ ಪರಿಚಯ ಉಪ್ಪು. ಡ್ರೆಸ್ ಪರ್ಚೇಸ್ ಮಂತಾಂಡು ಇತ್ತ ಇಲ್ಲಾಗ ಪೋಂದುಲ್ಲೇನು. ನನ್ನ ಫಸ್ಟ್ ಬ್ಲಾಗ್ಡ್ ಯಾನು ಕುಂಪಲಾಷ್ಟಮಿದ ಬಗ್ಗೆ ಪಣ್ಣದಿತ್ತೆ. ಅಲ್ಪ ದ್ವಾರ ಫ್ಲೆಕ್ಸ್ ಬ್ಯಾನರ್ ಪೂರ ಪಾಡ್ದಿನ ಅಂಚನೆ ಉಂಡು. ಬರೀ ಗೌದಿಡ್ ಕುಂಪಲಾಷ್ಟಮಿ ಇತ್ತುಂಡು. ಫಸ್ಟ್ ಬ್ಲಾಗ್ಡ್ ಪೋದು ತೂಲೆ ಇರ್ಲ ತೂತು ಜರ್ನ. ಇಡೀ ಊರುಡು ಯಾನು ಒರ್ತೇ ಉಪ್ಪುನ ಅಂದಾಪುನ ಇಂಕ್ ಇಜ್ಜಿ ಇರ ಬರಂದುಲ್ಲೇರು ಅಲ್ಪ ಉಳ್ಳೇರು ಜನ ಉಳ್ಳೇರು ಊರುಡು. ಫೈನಲಿ ರೀಚ್ ಆಯ ಎನ್ನ ಇಲ್ಲಗ್. ಲೊಕೇಶನ್ ಶಿಫ್ಟ್ ಯಾನು ಇಲ್ಲಗ್ ಬತ್ತದ ಫ್ರೆಶ್ ಅಪ್ ಆದ ಬೊಕ್ಕ ಜಿಮ್ಗೆ ಬೊಪ್ಪೆ 1 hour ವರ್ಕೌಟ್ ಮನ್ಪೆ. ಹೆಲ್ತ್ ಈಸ್ ವೆರಿ ಇಂಪಾರ್ಟೆಂಟ್. ಅಂಚ ವರ್ಕೌಟ್ ಮಂತಿ ಬೊಕ್ಕ ಒಂದು ಸ್ಟ್ರೆಸ್ ರಿಲೀಫ್ ಆಪುಂಡು. ನಾಯ್ನಾತ ಡೈಲಿ ಪೋಯರ ಟ್ರೈ ಮನ್ಪೆ. ಕೆಲವರ ಮಿಸ್ ಆಪುಂಡುದಲ್ಲ ಫಂಕ್ಷನ್ ಇತ್ತನ ಮೀಟಿಂಗ್ ಇತ್ತಿನ ಪೂರ ಮಿಸ್ ಆಪುಂಡು. ಸೊ ಫ್ರೆಂಡ್ಸ್, ಇನಿ ಎನ್ನ ಬಗ್ಗೆ ಒಂಜಿ ಎಲ್ಲಿಯ ಇಂಟ್ರಡಕ್ಷನ್ ಇನ್ನಿತ ವ್ಲಾಗ್ಡ್ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಕೊರ್ಲೆ, ಕಮೆಂಟ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪ್ಲೆ.